ತೆಪ್ಪಡು ಮೂಜನೆ ಪೆಟ್ಟು ಐದನೇ ಪಾವಲ ಬಕ್ಕ 7 ಪೆಟ್ಟು ಬಕ್ಕ ರಡ್ಡು ಪೆಟ್ಟದ ಪೂರೈಕ್ಲ ಎಂಕ್ಲ ಜೋಕುಲು ಎಡ್ಡೆ ಮಲ್ತದ ನಲ್ದೇರು. ಸೊ ಪೌಲೋಡು ಎಂಕಲ್ನ ಜೋಕುಲ್ದಲ್ಲ ತೊಂದರೆ ಜೀವನ್ಪಿನ ಒಂಜಿ ಉಂಡು ಎಂಕಲಿಗೆ. ನೆಕ್ಸ್ಟ್ ಬತ್ತದ ಸ್ಟಂಟಡ್ ಎಂಕಲ್ನ ಜೋಕುಲು ಎಡ್ಡೆ ಕಸರತ್ ಪೂರ ಮಲ್ಪೇರು. ಟೀಮುಡು ದಾದಾಪಂಡ ಎಂಕಲೆ ಕಾಂಪಿಟೇಷನ್ಗೆ ಬರ್ಪಿನಿಟ್ಟು ಇಜ್ಜಂದಿನವರು ಎಂಕಲೆ ಜೋಕುಲಿನ ಸೆಟ್ಟಿಂಗ್ ಮಲ್ಪರೆಗಾತಜಿ ಕರೆಕ್ಟ್ ಅದು ಮಲ್ಪರೆಗಾತಜಿ ಬಕ್ಕ ಎಡ್ಡೆ ಸ್ಟಂಟ್ ಜೋಕುಲಿನ ಎಂಕಲು ಬೇತೆ ಟೀಮ್ಗೆ ಆಲ್ರೆಡಿ ಕೊರ್ದ ಏನಿದೋಸ್ಕರ ಒಂದು ಸ್ಟಂಟ್ಸ್ ಪೂರ ಎಂಚಾಪುಣ ಮನ್ಪಿನ ಎಂಕಲೆ ಗೊತ್ತುಜ್ಜಿ.
ದಾದ ಪಂಡ ಎಂಕಲ್ ಕೆಲವು ಲೇಟೆಸ್ಟ್ಲೇನು ಮಲ್ತ ಬೋಪಿರ ಆ ಪೌಲನೇ ಗೊಬ್ಬಂಪಂಡು ಬಂದರೆ ನಾವು ಹಿಂದೆ ಒರಿಜಿನಲ್ ಜಾನಪದ ಮಾತ್ರ ಐತೆ ಯಕ್ಷಗಾನೋಡ್ಲ ಪೂರ ಹೊಸ ಒಂದು ಬೈದು ನಂಜನ ಪಿಲೀಟ್ಲ ಹೊಸದು ಬತ್ತಿ ಕೂಡ್ಲಿಕ್ಕೆ ಐಕಲಿಗೆ ಸಪೋರ್ಟ್ ಮಾಡ್ಬಿಡು ಅವು ಅಪ್ಪಡು ಹೊಸತು ಕಲ್ತೊಂದಾದ ಬರ್ಪೇರ ಐಕ್ಲ ನಮ್ಮ ಹೋಪ್ಸ್ ಕೊಡ್ಬೇಕು ನಮ್ಮ ಓಲ್ಡ್ನ ಮಧ್ಯಪರೆ ಬಲ್ಲಿ ಮಾಜರೆ ಬಲ್ಲಿ ಬಂದು ಐಕ್ಲ ಒಂಜಿ ಸಪೋರ್ಟ್ ಮಾಡ್ಬಿಡು ಬಂದು
ನಿಮಿಷ ಅಂಡ್ 15 ನಿಮಿಷ 15 ನಿಮಿಷ
ಬಂದದು ಈ ವರ್ಷ ಫಸ್ಟ್ ಜೋಕ್ಲೆಗ್ ಪ್ರಾಕ್ಟೀಸ್ ಕೊಡ್ತೀವಿ ಎಂಕ್ಲು ಒಂಜಿ 25 kg ಒಂಜಿ ವೆಯ್ಟ್ನಾಗಲು ಒಂಜಿ ದಿನ ದುಂಬು ಹಾಕದೇರು ಮನದಾನಿ ಸ್ಟೇಜ್ ಡೈರೆಕ್ಟ್ ಆಗಲಿ ಹಾಕರೆ ಬರೋ ಚಾನ್ಸ್ ಕೊಡ್ತದೆ ದೇದ ಪಂಡ ಈತೆ ಒಂದೊಂಜಿ ಸ್ಪೋರ್ಟ್ಸ್ ನೆಟ್ ಒಂದಾದುಂಡು ಒಂಜಿ ಕಲೆ ಐತೆ ನಮ್ಮ ಜಾನಪದ ಕಲೆಗೆ ಸಪೋರ್ಟಿವ್ ಮಲ್ಪನ ರೀತಿ ಜೋಕಲ್ನ ಸ್ಟಂಟ್ಸ್ ಗಾಯಕನಕ್ಕೆ ಪ್ರಾಮುಖ್ಯತೆ ಮುಖ್ಯ ಕೊಡು ಜೋಕಲ್ ಮಿದ್ದರ್ ಬಿಡುವ ಮುಂದೈತೆ ಎಂಕ್ಲು ಆರಿತ ಮುಡಿ ಹಾಕರಿಗೆ ಹೊಸ ಜೋಕ್ಲಿಗೆ ಸರ್ತಿ ಚಾನ್ಸ್ ಬರೋ ಕೊಡ್ತಾ ಅಖೇರಿನ 3 ನಿಮಿಷ ಮಾತ್ರ. 3 ನಿಮಿಷ. ವಿದೌಟ್ ಪ್ರಾಕ್ಟೀಸ್ ನನ್ನ ದುಂಬಗೆ ಹಾಕಲು ಅರಿತ ಮುಡಿ ಹಾಕ್ತಾರೆ ಫಸ್ಟ್ ಟೈಮ್ ಎಂಕ್ಲು ಅರಿತ ಮುಡಿ ಸ್ಟಾರ್ಟ್ ಮಾಡ್ತೀನಿ 2001 ಇಸ್ವಿಡು ಬ್ರಹ್ಮಗಿರಿ ಉಡುಪಿಡು ಯಾನೇ ಸ್ಟಾರ್ಟ್ ಮಾಡ್ತೀನಿ ನಾವು ಫಸ್ಟ್ ಅದಾಗ ಕುಡ್ಲದ ಜಯಣ್ಣೆ ಒಂದು ಅಕ್ಕುಲ್ಲ ಬರೋ ಕಾಂಪಿಟೇಷನ್ಗೆ ಬತ್ತಿತ್ತಾರೆ ಅವು ದಾದ ಬಂಡ ಅರಿತ ಮುಡಿ ಅತಿ ದೂರ ಏರ್ದ ರಾಕಲಿಗೆ ಪ್ರೈಸ್ ಬಂಪಿನ ಒಂದಿತ್ತು ಅವನು 2000 ಇಸ್ವಿಡು ಅರಿತ ಮುಡಿ ಬಂಪಿನ ಕ್ರಿಯೇಟ್ ಮಾಡ್ತೀನಿ ಎಂಕ್ಲು ದೇಪಂಡ ಎಂಕಲ್ ಅಲ್ಪ ಕುರಿ ಹಾಕರೆ ಏಡು ಹಾಕರೆ ಬರೋ ಇಜ್ಜಿ ಬಂದು ಬ್ಯಾನ್ ಆ್ಯಂಡ್ ಪೊಲೀಸ್ಗಳೊಂದು ಬ್ಯಾನ್ ಮಾಡ್ತಾವೆ ಬಂದ್ ಮಾಡ್ತಾರೆ ಬಕ್ಕ ಆಲೋಚನೆ ಮಲ್ತು ಏನೋ ಮಾಡ್ಕೊಂಡು ಬಂದು ಆಯ್ಕೊಂಡು ಎಂಕಲ್ ಹುಲಿ ಚಡು ಅರಿತ ಮುಡಿನ ಪದಂಬತ್ತ ಅವೇ ಈ ಸರ್ತಿ ಎಂಕಲ್ನ ಜೋಕ್ಲಿಗೆ ಹೊಸತ್ತು ಒಂದು ಕೊಡ್ತಾ ಬೇತೆ ರೀತಿಡು ಮಿತ್ತು ಅಟ್ಟೆಡು ಬರ ಹಾಕರೆ ಬರ ಬರ್ಪುಂಡು ಎಂಕಲು ದುಂಬ 51 kg 55 kg ಬರ ಒಂದೇನು ಬರ ಹಾಕದೆ ಎಂಕಲು ಫಸ್ಟ್ ಟೈಮ್ ಮಂಗಳದೇವಿಡ್ಲ ಅರಿತ ಮುಡಿ 19 ಎಂಕಲು ಹಾಕಿನಿ ಅದಾಗ ಅಲ್ಪ ಬತ್ತು ವೆಯ್ಟ್ ಮಾಡ್ತದೆ ಬರ ಏತುಂಡು ಒಂದು ಆದ ಸಂಗತಿ ಬರ ತೂತೇರಿ ಅಂಡ ಒಂದು ದಾದ ಗೊತ್ತನೆ ನಮ್ಮ ಒಂಜಿ ಕುಸ್ತಿದ ಜವಣರು ಜೋಕ್ಲಿ ಹಾಕಲಿಕ್ಕೆ ಪೂರ ಹುರುಪಾವಡು ಪ್ರತಿ ಒಂಜಿ ಕುಡ್ಲಡು ಉಡುಪಿಡು ಪೂರ ಸ್ಟಂಟ್ದ ಜವಣರು ಪೂರ ಪಿಲಿತ ಬಂಡ ಭಯಂಕರ ಪಿರಾಡು ಬುರ್ದೆ ನನಾತ ದುಂಬರಡು ಎಡ್ಡೆ ಕಸರತ್ಲೆ ಮಲ್ಪಡು ಪಿಲಿತ ಗೊಬ್ಬಲಪ್ಪಡು
ಪನ್ಲಕ್ಕಂದು ಅದ ಮಂಡ ಈ ಸರ್ತಿ ಎಂಕ್ಲ ಒಂದು 15 ಜನನೇ ಒಂಜಿ ಬತ್ತದ ಕರೆಕ್ಟಾಗಿ ಸೆಟ್ಟಿಂಗ್ ಜೋಕಲ್ ಪುರ ದಾಂತೆ ಬೇತೆ ಟೀಮ್ ಪುರ ಕೊರ್ದಿನೇಟೋಸ್ಕರ ಎಂಕಲ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತನೆಜ್ಜ ಅವು ನಿಗಲೆ ತೂವಡು ಅಂಡ್ ಎಂಕಲೆಗ್ ಅವು ಮನಸ್ಸಿಗೆ ಆತ ಸಮಾಧಾನ ಇಜ್ಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಎಂಕಲು ಈ ಸರ್ತಿಲ ಮಲ್ಪೇಡ್ ಬೇಕಾ ಉಡುಪಿ ಕೃಷ್ಣಗ ರಾಜ್ಯಾಂಗ ಪುರ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ತಾ ಕರೆಕ್ಟ್ ಸೆಟ್ಟಿಂಗ್ ಜೋಕಲಿತ್ತ ಎಡ್ಡೆ ಜವಣಿಯರ್ ಪುರ ಇತ್ತ ಎಂಕ್ಲೊಂದು ಮಲ್ದ ಅಂಡ್ ಈ ಸರ್ತಿ ಎಂಕಲೆ ಪ್ರತಿ ಒಂಜಿ ಎಟ್ಲ ಅನನುಕೂಲ ತಾಸಡಿ ಪರೆಯವು ಬ್ಯಾಂಡ್ ಪರೆಯವು ಬಕ್ಕ ಎಂಕಲ್ನ ಜವಣೆರಡನೇ ಸ್ಟೆಂಟ್ ಜೋಕುಲು ಪರೆಯವು ಒಂಜಿ ಪೂರ ಉಂದಾಂಡ್ ಬಕ್ಕ ಒಂಜಿ ಗಂಟೆದಲ್ಲ ಕೋಆರ್ಡಿನೇಷನ್ ಅವು ಒಂದು ಪೂರ ಎಂಕಲ್ ಮಲ್ದ ಜವರಿಯಗರಿ ಏನಾಯ್ಬೇಕು ಏನು ಮಲ್ಪಡು ದಾಸಂಗತಿಯಿಂದ ಅಂಚೆ ಮಲ್ಪಡು ಬಂದದ್ದು ಅಂಚಸದ್ದು ದಾದಲ ಅದು ಎಂಕಲ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಜಿಡಲ್ಲ ಅವೇನು ನಿಕಲು ಮನಸ್ಸು ದಿವನ್ರೆ ಬಲ್ಲಿ ನೆಕ್ಸ್ಟ್ ಟೈಮ್ ಎಂಕಲು ಬತ್ತೇ ಬರ್ಪ ಎಂಕಲು ಕುಡ್ಲಡೆ ಫಸ್ಟ್ ಪ್ರೈಸ್ ಫಸ್ಟ್ ಸ್ಟಾರ್ಟಿಂಗ್ಗೆ ಹಾಕಿದ ಎಂಕಲು ಮುಂದೆಟ್ಲು ಹಾಕಿದೆ ನನ್ನ ದುಂಬುಗು ನೆಕ್ಸ್ಟ್ ಇಯರ್ ಬರ್ತದೆ ಎಂಕಲು ಎಂಕಲ್ನ ರಿಯಲ್ ಪರ್ಫಾರ್ಮೆನ್ಸ್ ಫುಲ್ ಸೆಟ್ ಬರ್ತದೆ ಎಂಕಲು ಪ್ರೈಸ್ ಹಾಕದೆ ಹಾಕೊಟ್ಟು ಪನ್ಪಿನ ಒಂಜಿ ಛಲ ಉಂಡು ಐಕ್ ಬರ್ತದೆ ಬರ್ತದೆ. ಅಶೋಕ್ ಕಾಡಬೆಟ್ಟು ಮೊಕಲ ಕೋಟೆ ಏಪ ಬನ್ನಗಲ ಬೋಡ್ತಿನಾತ್ ಕಸರತ್ತುಲು ಕುಸ್ತಿ ಪಲ್ಟಿಲು ಅತ್ತಂದಣ ಮಲಕಲು ಉಪ್ಪುಣಂದು ಜನಕುಲು ಕಾತೊಂದು ಪೇರು ಬೋಡ್ತಿನಾತ್ ತಿಕ್ಕಡಿಂದ ನಡುವೆ ಅವ ಅಂದಂದಣ ಮಲ್ಲ ತಾಟಿಪ್ಪಾಡು ಈ ಪೊರ್ತು ಕೂಟದ ಗುರುಕಾರೆ ಅಶೋಕ್ ಕಾಡಬೆಟ್ಟು ಮೇರೇನೆ ಈ ಕೂಟ ನುಂಡು ಮಲ್ದಿನ ಮಿಥುನ್ ರೈ ಅಂಚನೆ ಡಾಕ್ಟರ್ ಶಿವಶರಣ ಚಿತ್ರ ಬತ್ತದು ಮಾನದಿಗೆದ ಒಟ್ಟುಗೆ ಎದುಕೊಂಡು ಬಂದಿಕೆ ಅನ್ನೋದಲ್ಲ ಮೊದಲ ಕೊಡಂಜಿ ವಿಚಾರ ಪನ್ನಡ ಕರಿನ ಸರ್ತಿ ಉದಯ ಕೂಟದ ಮಲ್ಪನಾಗ ಈ ನಮ್ಮ ಪೀಲಿ ನಾಲಿಕೆಯನ್ನು ಲೋಕೊಡೋರು ಮೇ ಫಾಸ್ ಹೇಳ್ತೀನಿ ಒಂಜಿ ಪೊಣ್ಣು ಮಗಲು ಸುಷ್ಮಾ ಬತ್ತದ ನಲ್ತಿತ್ತೇರೆ ಸುಷ್ಮಗಳ ಕೊಡೋರಂಜಿ ಮಲ್ಲ ತಾಟಿ ಕೊರತೆ ಬಂಡ ನಮ್ಮ ತುಳುನಾಡ್ದ ಒಂಜಿ ಮಲ್ಲ ಕಲೆ ಪೀಲಿ ನಾಲಿಕೆಯನ್ನು ಲೋಕೊಡೋರು ಮೇ ಫಾಸ್ ಹೇಳ್ತಾರೆ ಅಂಜನೆ ಕಿಶೋರ್ ರಾಜ್ ಅರ್ನ ಮಗಲ್ ಕೃಪಾಶ್ರೀ ದೈತ್ಯ ತೀರ್ನ ವೇದಿಕೆ ಬರೋಡು ಕೃಪಾಶ್ರೀ ಸುಷ್ಮಾ ರಾಜ್ ಬರೋದಿಲ್ಲರೆ ಒಂದು ಮಲ್ಲ ತಾಟಿ ಕೊರಲೆ ಬಂದಲೆ ಅಶೋಕ್ ರಾಜನ ಮಗಲು ಸುಷ್ಮಾ ರಾಜ್ ಸೊಲ್ಮೇಲು ಇರಡಕ್ಕೆ ಅನ್ನೋದಿಲ್ಲ ಎಂಚ ಒಂದನ್ನು ಕರಿನ ಸರಿತಿಲ್ಲ ನಾಲ್ತಿದ್ದಾರೆ ಈ ಸರಿತಿಲ್ಲ ನಾಲ್ತಿದ್ದಾರೆ ಈ ಪಂಥ ಎಂಚ ಮಾತಾಡಕ್ಲ ನಮಸ್ಕಾರ. ಆ್ಯಕ್ಚುಲಿ ಪೋಯ ವರ್ಷ ಬತ್ತಿತ್ತ ಎಂಚನೆ ಮಿಥುನ್ ಸರ್ ಕಾಂಪಿಟೇಷನ್ ಮಂತಂದುಲ್ಲೇರು ನನ್ನ ದುಮ್ಮುಕ್ಲ ಎಂಚನೆ ಪಿಲಿವೇಶದಗಳಿಗೆ ಮಸ್ತ್ ಸಪೋರ್ಟ್ ಮಂತಂಬರಡು ಆ್ಯಂಡ್ ಯಾನು ಪ್ರೀವಿಯಸ್ ಇಯರ್ ಮತ್ತು ಮಿಸ್ ಮಂತಂದಿತ್ತೆ ದಸರಾ ಬಟ್ ನನ್ನೋರ್ದು ಮಿತ್ತನ್ 100% ಮಿಸ್ ಮನ್ಪುಜಿ ಎವ್ರಿ ಇಯರ್ ಬರ್ಪೆ ಈ ಇತ್ತೆ 2 lakh ರೂಪಾಯಿ ಇದ್ದಿತ್ತಾರೆ ನೆಕ್ಸ್ಟ್ ಇಯರ್ ಕೂಡ 5 lakh ರೂಪಾಯಿ ಎಂಚನೆ ಎನ್ಕರೇಜ್ ಮಂತ ಬರಡು
And thank you so much. Heng mast ಖುಷಿ ಆಂದ್ರಿ ಬತ್ತದು. And all because of my dad. ಯಾನು ಈ ಸ್ಟೇಜ್ ಇವತ್ತು ನಂದಲ್ಲೇ ಬಂಡ ಎನ್ನ ಒಂಜಿ ಡ್ಯಾಡಿನ ಈತ್ ಮಲ್ಲ ಸಪೋರ್ಟ್ಗೆ ಅನ್ನು ಅರೆಗೊಂದು ಥ್ಯಾಂಕ್ ಯು ಬಂದ್ರೆ ಇಷ್ಟ ಅಲ್ಪ ಸ್ವಲ್ಪ ಅಶೋಕ್ ರಾಜರೇ ತೋರಿಸೋದು ತಂಜಿ ಪಾಡೊಂದುಲ್ಲಾರು ಪಿಲಿ 28 ವರ್ಷ ಸರ್ ಪಿಲಿ ವರ್ಷ ಸ್ಟಾರ್ಟ್ ಮಾಡಿ ಎಲ್ಲೇ ಬೆಲಿ ಪಂಡ ಸುಮಾರು ಜೋಕ್ಲು ಇಲ್ಲ ಈಗೆಲ್ಲ 5 ವರ್ಷ ಒಂಚಿ ಜೋಕ್ಲು ಬೆಲಿ ಪಾಡೊಂದು ಇಲ್ಲ ಈ ವರ್ಷ ಬರ್ರಾಗೈತಿ ಅಂಡ್ ಕಾಂಪಿಟೇಷನ್ನಲ್ಲಿ ತುಂಬ ಒಂಚೂರು ಲೂಸರ್ ಆಪ್ ಬಂದಲ್ಲಿ ತುಂಬ ಇದ್ದ ಕಸರತ್ತು ಎಂಕಲ್ಲ ಒಂಜಿ ಗ್ರೂಪೇ ಉಂಟು ಒಂಜಿ ಮೆಗ್ದಿನ ಜೋಕ್ಲು ಮಗನ ಮೆಗ್ಗೆ ಕಿಶೋರು ಒಂಜಿ ಪೇಟಿ ಕೋಚ್ ಅಂಚಿ ಮಲ್ತಂದುಲ್ಲೆ ಎಂಕಲ ದುಂಬುಂಚಿ ಸಾಹಸ ಮಲ್ತಂದೇ ಬೈದ ಒಂದು 8ನೇ ಕ್ಲಾಸ್ ಹಿಡಿದಿಂಚಿ ಕರೆಕ್ಟ್ ಐಟ್ನೇಟ್ ಪೂರ ಎಂಕಲು ಪೂರ ರೀತಿ ಮುಂದೆ ಬೈದ ಅಂಚ ಇಲಿವೇಶಕ್ಕೆ ಉಡುಪಿಡು ಎಂಕಲು ಸ್ಟಂಟ್ ಪತ್ತೊಂಬತ್ತಿನ ಎಂಕಲು ಈ ಜಂಪ್ ಸುರುಡು ತೇಲ್ ಬಗ್ಗದಕ್ಕೆ ಕಾಯಿನ್ಸ್ ಗಿಪ್ಪನ ಮಾತ್ರ ಇತ್ತು ನೋಟ್ ಗಿಪ್ಪನ ಇತ್ತು ಅಂಡ್ ಎಂಕಲ ಒಂದು ಪಲ್ಟಿಡು ಕೈಟ್ ನಡತ್ತದು ಬ್ಯಾಕ್ ಪಲ್ಟಿ ಬರ ಶುರು ಮಾಡ್ತೀನಿ ಎಂಕಲು 8 years ಎಂಕಲ್ ಅಂತ ರೋಲಿಂಗ್ ಶೀಲ್ಡ್ ಬರ ಉಡುಪಿದ ಹಾಕದೆ ಎಂಕಲು ಅಂಚೆ ಸರ್ ಸರಿ ಸ್ವಲ್ಪ ಬೆಂಬಲ ಈ ಒಂದು ನಮ್ಮ ಪಿಲ್ಲಿ ನಲಿಕೆ ಕೋಟಗು ಬಂಟ್ವಾಳ ತಾಲೂಕದ ಗೋಲ್ತ ಮಜಲು ಮುಲ್ಪದ ಜಿಲ್ಲಾ ಪಂಚಾಯತ್ ಸದಸ್ಯರೇನ ಶ್ರೀಯುತ ಚಂದ್ರ ಪ್ರಕಾಶ್ ಶೆಟ್ಟಿ ತುಂಬ ವೈದ್ಯರು ಅರೆಲ್ಲ ಮಾತನ ಬರವಾದ ಮೋಕೆ ಎದುಕೊಂದೊಂದಿಲ್ಲ ಇತ್ತ ತೀರ್ಪುಗೆ ನಂಚಿತ್ತಿನ ಪೊರ್ತು ಸುರುಕು ಮಿಥುನ್ ರೇಖೆಗೆ ನೊಂದಿಲ್ಲ ಅಶೋಕ್ ಕಾಡಬೆಟ್ಟು ಮಕ್ಕಳ ಕೂಟ ಇರಗೆಂಚಾಡ್ ಓಂ ಶ್ರೀ ಮಂಜುನಾಥ ನಮ ಪೂರ ಕಲಾಭಿಮಾನಿಗಳು ಅಶೋಕನ ತಂಡಕ್ಕೆ ಒಂದು ಜೋರಾಯನ ಚಪ್ಪಲ ಬಿಟ್ಟು ದಯ ಬಂದ ದೂರದ ಉಡುಪಿ ಬರ್ತಿದೆ ಕಾಸುಗೋಸ್ಕರ ಈ ಕಲೆಯನ್ನು ಒರಿಪವರು ಈ ಕಲೆಗೆ ಪ್ರೋತ್ಸಾಹ ತಿಕ್ಕೊಡು ಬಂದಿರೋ ಉದ್ದೇಶದ ಒಂದು ದೂರದ ಉಡುಪಿ ಬರ್ತದೆ ಇನ್ನು ಈ ವೇದಿಕೆ ನಲ್ಪುನ ಎಂಕೆಲ್ಲ ಭಾಗ್ಯ ಅಂತ ನೋಡು ಈಗ ಅಶೋಕ್ ಕಾಡಬೇಕು ದಂಡಗೆ ಸೂರದ್ದು ನಾನು ಧನ್ಯವಾದ ಬಂದ್ರೆ ಇಚ್ಛೆ ಮಾಡ್ದೆ ಅಂಚನೆ ನಿಕ್ಕುಲ್ ತೂದಿತ್ತಾರನ್ನ ತಾಸೆದಕ್ಕುಲ್ಲ ನಮ್ಮ ಊರ್ದಕ್ಕುಲೆ ಕಮಲಾಕ್ಷರ್ನ ತಂಡಡ್ಲ ಬೊಟ್ಟನಿಂದ ತಾಸೆದಕ್ಕುಲ್ಲ ಒಳ್ಳೆ ಇರ್ದೈತೆ ಕೇಶವೇರಿ ಅಂಚನೆ ಒಂದು ಎಲ್ಲಿಯ ಹುಡುಗಿಯಲು ವಾದ್ಯ ಊದೊಂದಿತ್ತೆ ಆ್ಯಂಡ್ ಏರ್ಲ ಗೋಷ್ಠಿ ಮಲ್ತಿದ್ದಿ ಜಯರಾನ್ ಸ್ವಲ್ಪ ಮೇಲೆ ಬಾ ಅಮ್ಮ ದಯದಿದ ಹುಡುಗಿ ಮಿತ್ ಬರಡು ಈ ವಾದ್ಯ ಊದು ಒಂಜಿ ಹುಡುಗಗೆ ಪೂರ ಕಲಾಭಿಮಾನಲು ಜೋರಾನ ಒಂಜಿ ಚಪ್ಪಲ ಕೊಟ್ಟರು ನಾನು ಇಚ್ಛೆ ಮಾಡ್ತೆ ಕಲಾಭಿಮಾನಿಗಳು ಈ ಒಂದು ಎಲ್ಲಿಯ ಹುಡುಗಗೆ ಚಪ್ಪಾಲದ ಮುಖಾಂತರ ಪ್ರೋತ್ಸಾಹ ಕೊಡೋದು ಅನಿಚ್ಚಾಡ್ಬೇಕು ಕರದರ್ತಿನ ಶೈಲಿಲ್ಲ ಭಾರಿ ವಿಭಿನ್ನವಾದಿತ್ತಂಡು ಒಂದು 5ನೇ ತಂಡ ಒವ್ವೇ ತಂಡಲ ಈತ ಪೊರ್ಲುಡೆ ಒಂದೊಂದು ಶೈಲಿಡೆ ಕರದರ್ಪುನ ಪ್ರದರ್ಶನನೇ ಈ ಸತಿದ ಎಸಲ್ಟ್ ತೊಜ್ಪಾದಿನಿ ಅಶೋಕ್ ಕಾಡಬೆಟ್ಟು ತಂಡ ಅಂಚನೆ ಸಾಹಸಲ ಭಾರಿ ಶೋಕಡೆ ಸಾಹಸದ ಪ್ರದರ್ಶನ ಮಾಡ್ತೀರಿ ಧನ್ಯವಾದ ಅಂಚನೆ ರೈಕ್ ಸರ್ ದಯದಿದೆ ಎನ್ನ ಒಂಜಿ ಎಂಕಲ ಟೀಮ್ದ ಪರವಾದ ಎಂಕಲ ದಾದ ಪಂಡ ಈ ಟೀಮ್ ಬಂದಾಗ ಕಟ್ಟಪಾಡ್ದಿನಂಚ ಒಂದು ದಯ ಪಂಡ ಎಂಕಲ ನಲ್ಕೆರಡು ಸೂಪರ್ ನಲ್ಕೆ ಎನ್ನ ಪಲಯ ನಲ್ಪನಪ್ಪಡು ಎಂಕಲು ನಲ್ಪನಪ್ಪಡು ನಲ್ಕೆಡೆ ಎಂಕಲ್ ಒಂಜಿ ಶಾರದ ಎಂಕಲೆಲ್ಲ ಕೈಪತ್ತದಿಲ್ಲ ಅಲ್ಲ ಎಂಕಲ ಇಡೀ ಟೀಮ್ ದಾದ ಎನ್ನ ಸೂರಜ್ ಗೀರಾಜ್ ಅನಿಲ್ ಗಿನಿಲ್ ದೂರಜ್ ಮಗಲ್ ಪೂರ ದಾದ ಪಂಡ ಸೂಪರ್ ಸ್ಟಂಟ್ ಇರೋ ಒಂಜಿ ವರ್ಷ ಎಂಕಲ ಒಂಜಿ ಸ್ಟಂಟ್ಸ್ ಟೀಮ್ ಪಿಲಿಟ್ ನಲಿಕೆ ಮಾತ್ರ ಉಪ್ಪಾಡಿರ್ನ ಅವು ಖುಷಿದ ವಿಷಯ ಒಂದ್ಸಲ ಸ್ಟಂಟ್ಸ್ ಬಂದು ಒಂಜಿ ಪಿಲಿತ ಸ್ಟಂಟ್ಸ್ ಬಂದು ಒಂಜಿ ಇದಿಲ್ಲ ಅವೇನು ಗ್ಯಾರಂಟಿ ಎಂಕಲ್ ಫಸ್ಟ್ ಪ್ರೈಸ್ ಹಾಕದು ತಜಪವ ನೆಟ್ಲ ಎಂಕಲ್ ಬಂದು ನೆಕ್ಸ್ಟ್ ವರ್ಷ ಥ್ಯಾಂಕ್ ಯು ಸ್ವಲ್ಪ ಎತ್ತ ವೆಂಕಟೇಶ್ ಭಟ್ರು ಈ ತಂಡಡು ಸಾಹಸಮಯ ದೃಶ್ಯಡು ಒಂದು ಪ್ರಥಮ ತಂಡ ಅಂದೆ ಪನೋಲಿ ನಮ್ಮ ಈತ ಐನು ತಂಡೋಡು ಒಂದು ಇತೋರ್ತು ಬೈಜಿ ಕಸರತ್ತು ಮಲ್ಪನೆಟ್ಟು ಒಂದು ಪ್ರಥಮ ತಂಡ ಅಂದೆ ನಮ್ಮ ಪನೋಲಿ ಕಸರತ್ತು ಸಾಹಸ ಬೊಕ್ಕ ಈ ಟೀಮುಡು ದಾದ ಪಂಡ ಭಾರಿ ಕೆಲವು ನಮ್ಮನೆದ ಕಲಾವಿದರು ಎಲ್ಲಿಯ ಬಾಲೆ ಒಂದು ಊರ್ಕೊಂಡು ಪಣ್ಣು ಬಾಲಲ್ಲಿ ಇರುವೇರು ಒಂಜಿ ಮಲ್ತಿನ ಒಂಜಿ ಆ ಕುಣಿಕೆ ಆತ ಕರೆಕ್ಟ್ ಆದಿತ್ತಂಡು ಆ ತಾಸೆದ ಪೆಟ್ಟಿಗೆ ಹಾಕಲು ಆತ ಕಲ್ತಿರ ಬಣ್ಣದಂಡ ಆರು ಏತ್ ಅಭ್ಯಾಸ ಮಲ್ಪಾದಿರ ಬಣ್ಣದ ಅವು ಎಂಕಲು ಆಲೋಚನೆ ಮಲ್ಪ ಆವಡು ನಿಕಲಿಗೆ ಭವಿಷ್ಯ ಎಡ್ಡೆಡು ಪಡು ಬಣ್ಣದ ಎಂಕಲು ದೇವಡು ಸ್ವಲ್ಪ ಅಂಜನೆ ಕೆ ಪೇಜ್ ಅವರು ಕಸರತ್ತು ಪಂಡ ಕಾಡುಬೆಟ್ಟು ಪಂಡ ಕಸರತ್ತು ಬಾರಿ ಅದ್ಭುತವಾದ ಚಿತ್ತನ ನಲಿಕೆ ಆಯ್ತು ಒಟ್ಟಿಗೆ ಆ ಬಾಲ್ಯದ ಕ್ಲಾರಿನೆಟ್ ಎಕಡೆ ಎಂಕಲು ಅಬ್ಸರ್ವ್ ಮಾಡ್ತದ ನನ್ನ ಒಂಜಿ ನಿಕಲ ನಲಿಕೆ ಪೂರ ಓಕೆ ದಾಲ ಪಂಡ್ರೆನೇಜಿ ತಾಸೆ ದಾದ ಒಂಜಿ ಅಪ್ಪ ಸ್ವರಕ್ಕೆ ಒಂದು ಗೊತ್ತುಜಿ ಒಂಜಿ ಒಂಡಲ ಉಂಡೆ ಚೆಂಡದ ಸ್ವರಕ್ಕೆ ಏನೊಂದು ಒಂಜಿ ಚೆಂಡದ ಸ್ವರ ಒಂಜಿ ಅವು ಪಿಲಿಕ್ ಬರ್ರೇನೆ ಬಲ್ಯವು ಪಿಲಿಕಿ ಅಪ್ಪಲ ತಾಸೆನೇ ಬೋಡು ಚೆಂಡೆನೆ ನೇಮೋಗಿ ಅಪ್ಪಲ ನಮ್ಮ ಯಾಪ ಚೆಂಡ ಕೆಲಸ ಜನ ಅಂಚ ನೆಕ್ಲ ಅವ ಕೆಲಸ ಚೆಂಡತ್ತೆ ಆಂಡ್ ಐಟ್ ಅಪ್ಪ ಸ್ವರ ಬರೊಂದು ಮಾತ್ರ
ರೇಮಲ್ತದ ಅವೇನು ಪಿಲಿತ್ತ ಕಾಲಟ ಒಬ್ಬರು ಚಂಚಂದ ಮಾರ್ಕ್ದಲ್ಲ ಐತೆ ಕಟ್ಟಾಪುಜಿ ಮಾರ್ಕ್ದಲ್ಲಿ ಪೋಪುಜಿ ಆಂಡ ಆ ಅಪ್ಪ ಸರ್ ಬರ್ರೆ ಬಲ್ಲಿ ಅಂತೀವಿ ಬೊಕ್ಕ ಬಾಕಿದ ಸುಷ್ಮಾ ಈರ್ನಂತ ಸೂಪರ್ ಅವೇ ಸೋಕಾಸನ್ ವೆರಿ ಗುಡ್ ಮೊದಲೇ ಪುನರ ಮಾತೆರಗ್ಲ ಸೊಲ್ಮೆ ಸಂದದ್ದು ಇನಿತ್ತ ಈ ಎಗೆರ್ದಾಗ ತೊಂದಿಲ್ಲ ಅಶೋಕ್ ಕಾಡಬೆಟ್ಟು ಮಕ್ಕಳ ಇಡೀ ಕೂಟದ ಕಲಿಗೆ ಮಾತೆರ ಪರವಾದ ಸೊಲ್ಮೆ